ತುಳುನಾಡ್ದ ಮಾತಾ ಜನಕ್ಲೇನು ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ್ ತುಳು ಲಿಪಿ ಕಲ್ಪುಗ ಇಂಕ್ಲೆಗ್ ಸಪೋರ್ಟ್ ಮಲ್ಪರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಿಗ್ ಬ್ರೇಕಿಂಗ್ ನ್ಯೂಸ್. ಸಿಟಿಟ್ ಪೊಂಜೋಲ್ನ ಕೆಕ್ಕಿಳ್ಳಿತ್ತಿನ ಬಂಗಾರನು ಕಂಟಿ ಕರಿಯಮನೆ ಲಕ್ಕ ಹೊಂದಿತ್ತಿನ ಕಲ್ವೇಯಿನಿ ಸೆಂಟ್ರಲ್ ಜೈಲ್ಡ್ ತಪ್ಪಾದ ಬಲಿಕೆಗೆ ಜನಕುಲು ಮಾತ ಆಯ್ನಾತ್ ಜಾಗೃತೆಡು ಉಪ್ಪೊಡು ಪಂದು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಪಂತುಂಡು. ಮಧ್ಯಾಹ್ನ ಬೊರ್ತುಗು ಸೀರಿಯಲ್ ಇಜ್ಜಿ ಬಂಡ ಟಿವಿ ತೂಂಡ ನ್ಯೂಸುಡು ಮಾತ ಬೊರ್ಚಾಂದಿನ ಸುದ್ದಿಲೇ ಉಪ್ಪುನು ಪೋಲ ನ್ಯೂಸುನು ಬಂದ್ ಮನ್ಪು. ಅಂದಿಯ ಮಾಮಿ ನಮಕೊಂಜಿ ರೋಡುಡು ಪೋನಗಲ ಬಂಗಾರ ಪಾಡಂ ಪೋಯರ ಇಜ್ಜಿ ನಮ್ಮ ಬಂಗಾರ ಮನ್ಪವನು ಬ್ಯಾಂಕ್ದ ಸೇಫ್ ಲಾಕರ್ ದಿಯರೇನ ಅಂದಿದೆ ಒಂದು ಕಲ್ವೇರು ಪುರ ದಾಯೆ ಪೊಂಜೋ ನೊಕ್ಲ ಪಿರಾವಡೆ ಬರ್ಪೇರ ಅಂದ ಮಾಮಿ ಇತ್ತೈತೆ ಇಲ್ಲಡ ಬಂಗಾರ ಪಾಡೊಂದು ಕುಲ್ಲರನೆ ಪೋಡಿಗೆ ಹಾಪುಂಡು. ಆ ಬಂಗಾರ ಲಕ್ಕಾಯಿನ ಎಲ್ಲೆಲ್ಲೇ ಕಲ್ವೇರನು ಎಂಚಲ ಪತ್ತುವೇರು ಆಂಡ ಈ ರಾಜಕೀಯದಕುಲು ಏತ್ ಕಂಡಂದಲ ಅಕ್ಲೆಗ್ ಜೈಲು ಶಿಕ್ಷೆ ಪಂದೇ ಇಜ್ಜಿ ಆರಾಮಾಡು ತಿರ್ಗೊಂದುಪ್ಪುವೇರು. ಅವು ಪುರ ಬುಡ್ಲೆ ಮಾಮಿ ನಮಕ್ ದಾಯೆ ಅವು ಪುರ ಪಂದ ದಾಲ ಪ್ರಯೋಜನ ಇಜ್ಜಿ. ಅವು ಮಾಮಿ ಯಾನ್ ಮಾರ್ಕೆಟ್ ಪೋದು ಬರ್ಪೆ ಈರ್ ಬಾಕಿಲ್ ಬಂದ್ ಮಂತ್ ಜೆಪ್ಪುಲೆ ಅವೇ ಹೌದೇ ಈ ಪೋನಾಗ ಕೀನ್ಲ ಪತೊಂದು ಪೋಲ. ಅವು ಮಾಮಿ ಯಾನು ಪೋದು ಬರ್ಪೆ ಈರ್ ಜಾಗೃತೆ ಅವೇ. ಉಸ್ಸಪ್ಪ ಒಂದೊಂಜಿ ಬಾರಿ ಮಲ್ಲ ಇಲ್ಲ ತೂಕ ಏರಾಂಡಲ ಉಲ್ಲೆರಾ ಪಂದು ಪರಬು ಜೈದಿಲಕ ತೋಜುಂಡು ಇಲ್ಲಡೆ ಬೇತೆ ಏರ್ಲಾ ಇಜ್ಜೆರ ಹೊರ ಇಲ್ಲು ಫುಲ್ಲು ತೂದು ಬರ್ಪೆ ಏರ್ ಮಾತ ಉಲ್ಲೇರು ಪಂದು. ಈ ಮಾಮಿಗೊಂಜಿ ಜೆತ್ತುಂಡ ಭೂಕಂಪ ಅಂಡಲ ಗೊತ್ತಾಪುಜಿ. ಮಾಮಿ ಮಾಮಿ ಹೊರ ಬಾಕಿಲ್ ದೆಪ್ಪಲೆ. ಓ ಗಂಟೆ ಐನಾ ಒಂದು ಬತ್ತಂಡು. ಓ ಈತು ಪುರ್ತುಮುಟ ಯಾನ್ ಜೆತೊಂದಿತ್ತೇನ ಪಿದೈಡ್ ಮದು ಲೆಪ್ಪು ಲೆಕ್ಕ ಕೇಂಡು. ಹಾ ಬತ್ತೆದೆ ಬತ್ತೆ. ದಾನೆ ಮಾಮಿ ಈತು ಪೊರ್ತು ನಿದ್ರೆ ಮಂತೊಂದಿತ್ತಾರ ಅಂದದೆ ಒಂತೆ ಅಂಚೆನ ಕುಲೊಂದು ಉಪ್ಪುನಂಗೆ ನಿದ್ರೆ ಬತ್ತಂಡು ಅಂಚೆನ ಅಲ್ಪನೆ ಬೂರೊಣ್ಣಿ ಬಲ ಕುಲ್ಲುಲ ನಿಕ್ಕೆ ಅನ್ಕ ಚಾಮಂತ ಕನಪೆ. ಓ ರಡ್ಡು ಜನ ಮಾಮಿ ಮರ್ಮಲ್ ಮಾತ್ರ ಉಪ್ಪುನು ಮುಕ್ಲೆಗೆ ಎಂಚಾಂಡಲ ಪೋಡಿ ಕಟ್ಟದು ಬಂಗಾರ ಕಾಸನು ಮಾತ ಪತೊಂದು ಪೋಡು. ದಾ ಚಾದೇತೊನ್ ಪರ್ಲ ಏರ್ಲ ಬೊಬ್ಬೆ ಪಂಡ ಜಾಗೃತೆ ಬೊಬ್ಬೆ ಮಿನಿ ಪಾಡಿಯರು ನಿಕ್ಲೇನ್ ರಡ್ಜನಲ್ಲ ಮುಲ್ಪೆನೆ ಕೆರ್ಪೆ. ಏರ್ ಬೈ ಏರು ಎಂಕು ನಿಲ್ಲಡೆ ಬರ್ತದೆ ಎಂಕ್ಲೆಗೆ ಗದ್ದಾವ ಈ ಎಂಚಂಬ ಉಲಾಯ್ ಬತ್ತ. ಮಾಮಿ ಹೊರ ಮಣಿಪಂದೆ ಕುಲ್ಲುಲೆ ಮೊರನಿ ನ್ಯೂಸುಡು ನಮ್ಮ ತುಯ್ಜನ ಆಯನೆಂಬೆ ಕಲ್ವೆ. ಅವು ಯಾನೆ ನಿಕುಲ್ನ ಬಂಗಾರ ಕಾಸ್ಪುರ ಎನಡ ಕೊರ್ಲೆ ಇತ್ತೇನೆ ಬೇಗ ಈ ಜಿಂಡ ನಿಕ್ಲೇನ ಅರ್ಜನಲ್ಲ ಕೆರ್ಪೆ. ಹಾ ಕೊರ್ಪ ಒಂಚೂರು ಅಮಾಸರ ಕಟ್ಟೊಚ್ಚಿ ಎಂಕ್ಲಿನ ಅರ್ಜನಲ್ಲ ಕೆರೊಚ್ಚಿ. ತುಲ ಕಾಸು ಬಂಗಾರ ಪುರ ಕಂತ ದೀಯ ನಿನ್ನೆದುರು ಎಂಕ್ಲೆ ದಾಲ ಮನ್ಪಂದೆ ಇವರ ಮುಲ್ತು ಪೋ. ಆವು ಆವು ಓ ಒಂದು LED ಟಿವಿ ಆತ ಮಸ್ತ್ ಪೊರ್ಲುಂಡು. ಇತ್ತೆ ನೆನಪಾಂಡು ಮುರಣಿಯನ್ನ ಬೋಡಿದಿ ಟಿವಿ ಬೋರ್ಡು ಒಂದು ನಲ್ತೊಂದಿತ್ತಲು ಒಂದು ಟಿವಿನ ಪತಂ ಪೋಪೆ ಅಲೆಗ್ ಬಾರಿ ಖುಷಿಯಾವು ತೂಂಡ. ದಾದಾ ಈ ಪನ್ನಿ ಟಿವಿನ ಕೊನಪನ ದಾದೆ ಮಾಮಿ ಎಂಬಾಗ ಕಾಸು ಬಂಗಾರ ಕೊರ್ದುಲ ನಮ್ಮ ಟಿವಿನ ಕೊನಪೆ ಪನ್ಪೆಂಬೆ. ತುಲ ತುಲ ಗಂಟೆ ಏಲಾಂಡು ಗಲಾಟೆ ಸಂಸಾರ ಸೀರಿಯಲ್ ಬರ್ಪಿನ ಟೈಮ್ ಆಂಡು. ಅಂದಿಯೇ ಮಾಮಿ ಎಂಬಾಗ ಕಾಸು ಬಂಗಾರ ಕೊರೊಲಿ
ಆಂಡ ಗಲಾಟೆ ಸಂಸಾರ ಬರ್ಪಿನ ಟಿವಿ ನಮ್ಮ ಕೊರಿಯರ್ ಆಪುಂಡ ನಮ ಇಂಚನೆ ಮನಿ ಪಂದ ಕುಲ್ಲೆರ ಬಲ್ಲಿ ದಾದಾಂಡಲ ಬುದ್ಧಿ ಕಲ್ಪೋಡಾಯಗ್ ದಾದ ನಿಕುಲ ನಡ್ಜನಂತ ಗುಸು ಗುಸು ಒಂದು ಇಲ್ಲಡಿತ್ತಿನ ದಾದ ಐಟಮ್ ಬೋರ್ಡ್ ಅನ್ನಲ್ಲ ಕೊರ್ಪೆ ಆಂಡ ಒಂದು ಒಂಜಿ ಟಿವಿನ ಕೊರ್ಪು ಜನಿಕ್ ಟಿವಿ ಉಪ್ಪಂದೆ ಓವಿಲ್ಲದ ಪೊಂಜೋ ಲೆಕ್ಕಲೆಗಳನ್ನದ ಉಪ್ಪೆರಾಪುಂಡ ನಿಕುಲು ದಾದನ ಬೇತೆ ಮಸ್ಲತ್ ಮಂತೊಂದುಲ್ಲರತ ಎಂಕು ಗೊತ್ತಾಪುಂಡು ನಿಕುಲು ದಾದಾಂಡಲ ಉಲ್ಟ ಗೊಬ್ಬಿಯಾರು ನಿಖಿಲಿನ ರಡ್ಜನಲ್ಲ ಮುಲ್ಪನೆ ಕೆಡ್ದು ಬಂಗಾರ ಕಾಸು ಒಂದು ಟಿವಿ ಇಲ್ಲ ಪತೊಂಪೊಪ್ಪೆ ಮಾಮಿ ನಮ ಧೈರ್ಯದೆ ತಂದು ಆಯನೇ ನಮ ಪೋಡಿಗೆ ಕಟ್ಟಾಗ ಬೊಕ ಗಲಾಟೆ ಸಂಸಾರ ಸೀರಿಯಲ್ ಮುಗಿಂಡ ಎಲ್ಲೆ ಬಯ್ಯ ಮುಟ ನಮ ಕಾಪುಡಾಪುಂಡು ಹಾ ಪೋದು ಆಯ್ನ ಕೈ ಪತ್ತು ಪೋ ಪೋ ಹಾಕು ನೋಪು ಕೈಕರ್ ಪುಲ್ತು ಪಡಾಯನ ಉಂಟುಂಟು ಯಾಲ ಬತ್ತೆ ಆವ್ ಮಾಮಿ ಯಾನ್ ಸರಿ ಹಾಕ್ವೆ ಇರ್ಲ ಬಲೆ ಪತ್ಲೆ ಆಯ್ನ ಬುಡ್ಲೆ ಮಾರಿಲೆ ಅಮ್ಮ ಹಾಕೊಚ್ಚಿ ಬುಡ್ಲೆ ಎಂಕ ಹಾಕೊಚ್ಚಿ ಬುಡ್ಲೆ ಯಾನ್ ಪೋಪೆ ಎಡ್ಡೆ ಬೇಲಮಂತ ಆಯ್ನ ಕೈಕಾರ್ ಪೊಲ್ತುದು ಗಲಾಟೆ ಸಂಸಾರ ಸೀರಿಯಲ್ ಮುಗಿಬೇಕ ಪೊಲೀಸಿಗೆ ಕಾಲ್ ಮನ್ಪುಗ ಈ ಕಲುವೇನು ಪಾತೊಂದು ಪೋಡ್ ಹಾಕಲು ಉಡ ಅವಳು ಪೋದು ಸಾರಿ ಕೈಕಾರ್ ಪೊಲ್ಪೋಡು ಅಪಗೆ ಮೇಲೆ ಚಾರ್ದಿ ಪುರ ಹಿರಿಯೋಡು ಆವಿಯ ಮಾಮಿ ಬಲೆ ನಮ ಕೂಡ ಟಿವಿ ತೂಕ ಗಲಾಟೆ ಸಂಸಾರ ಗಲಾಟೆ ಸಂಸಾರ ಅತ್ತೆ ಸೊಸೆ ನಾದಿನಿ ಕಥೆಯ ಗಲಾಟೆ ಸಂಸಾರ ಗಲಾಟೆ ಸಂಸಾರ ದಾದಾಂಡಲ ಆವಾಡು ಗಲಾಟೆ ಸಂಸಾರ ಸೀರಿಯಲ್ ತೂನಾಗ ಆ ಟೈಮುಡು ಏರ್ನ ಇಲ್ಲಡೇಲ ಪೊಗ್ಗೆರೆ ಬಲ್ಲಿ ಪೊಗ್ಗುಂಡಲ ಸೀವಿನಿ ಕೊನೆರೆ ಬಲ್ಲಿ ಗಲಾಟೆ ಸಂಸಾರ ಗಲಾಟೆ ಸಂಸಾರ ಅತ್ತೆ ಸೊಸೆ ನಾದಿನಿ ಕಥೆಯ ಗಲಾಟೆ ಸಂಸಾರ ಗಲಾಟೆ ಸಂಸಾರ ಇಂಕ್ಲೆನ ಈ ಕತೆ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕೈತಾಳ್ಡು ಪುನಃ ಬೆಲ್ ಬಟನ್ ಒತ್ತುಲೆ ನನದುಂಬಗ್ ನನೊಂಜಿ ಹೊಸ ವಿಡಿಯೋಡು ತಿಕ್ಕಗ ಜೈ ತುಳುನಾಡು.